ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನೆಲ್. ಇನಿ ಸೋಣ ಶ್ರಾವಣ ತಿಂಗೊಲ್ದ ಕಡೇತ ಶುಕ್ರವಾರ ಅಂಚಾದೇನಿ ಪಡುಪಣಂಬೂರ್ ಬಸ್ತಿಗೆ ಪೋಡ್ ಬಂದು ಎನ್ನದೆ ಎನ್ನೊಟ್ಟಿಗೆ ನಿಕ್ಲೆಗ್ಲ ದೇವೇರ್ನ ದರ್ಶನ ಮನ್ಪಾವೆ ಬಲೆ ಅಂಚನೆ ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಮಲ್ಪಲೆ ಬೊಕ್ಕ ಏನ ಚಾನಲ್ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಿರ್ತಿದ್ದಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಲೆ ಪೋದ್ ಬರ್ಕ.